ತುಳುನಾಡಿನಲ್ಲಿ ಜನಪ್ರಿಯವಾಗಿರುವ ಅಚ್ಚುಮೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಿಂದ ಆರಂಭಗೊಳ್ಳುತ್ತಿರುವ ನಮ್ಮ ಕುಡ್ಲ ಟಾಕೀಸ್ ಆರಂಭಕ್ಕೆ ಇನ್ನು ಇರುವುದು ಕೇವಲ ಒಂದೇ ದಿನ. ಈಗಾಗಲೇ ಸಾಕಷ್ಟು ಹವಾ ಕ್ರಿಯೇಟ್ ಮಾಡಿರುವಂತಹ ನಮ್ಮ ಕುಡ್ಲ ಟಾಕೀಸ್ಗೆ ಜನರಿಂದ, ಚಲನಚಿತ್ರ ಗಣ್ಯರಿಂದ ಅಭೂತಪೂರ್ವ ಪ್ರತಿಕ್ರಿಯೆ ವ್ಯಕ್ತವಾಗುತ್ತಿರುವಂತೆ ಎಲ್ಲರೂ ಕೂಡ ಉತ್ತಮವಾಗಿ ಸ್ಪಂದಿಸ್ತಾ ಇದ್ದಾರೆ. ಮಾರ್ಚ್ 7ರಂದು ನಮ್ಮ ಕುಡ್ಲ ಟಾಕೀಸ್ನಲ್ಲಿ ಮೊದಲ ಚಿತ್ರ ಪೆಪ್ಪೆರಾರೆ ಪ್ಯಾರೆರಾರೆ ಪ್ರದರ್ಶನಗೊಳ್ತಾ ಇದ್ದು ಜನತೆ ಚಿತ್ರ ವೀಕ್ಷಣೆಗಾಗಿ ಕಾಯ್ತಾ ಇದ್ದಾರೆ. ಈ ನಡುವೆ ನಮ್ಮ ಕುಡ್ಲ ವಾಹಿನಿ ಜನಸ್ಪಂದನೆ ಕುರಿತ ಚಿಟ್ ಚಾಟ್ ಮಾಡಿದ್ದು ವೀಕ್ಷಿಸಿಕೊಂಡು ಬರೋಣ. ನಮ್ಮ ಮಾತೆರ ನಿರೀಕ್ಷೆಡು ಉಪ್ಪುನಂಚಿದ್ನ ಕಾತೊಂದು ಉಪ್ಪುನಂಚಿದ್ನ ಹೊಸ ಫಿಲ್ಮ್ ತುಳು ಫಿಲ್ಮ್ ಮಾರ್ಚ್ 7ಕ್ಕೆ ರಿಲೀಸ್ ಆಯರೆಂಡು ನಮ್ಮ ಕುಡ್ಲ ಟಾಕೀಸ್ಡ್ ಪೆಪ್ಪೆರಾರೆ ಪ್ಯಾರೆರಾರೆ ಪನ್ಪುನಂಚಿದ್ನ ತುಳು ಸಿನಿಮಾ ರಿಲೀಸ್ ಆಯರೆಂಡು. ಈ ಸಿನಿಮಾ ರಿಲೀಸ್ ಆವಡಂಡ ನೆಕ್ ಸುರುಕಾದ್ ಮಾತಾ ಕೇಬಲ್ ಆಪರೇಟರ್ ನಕ್ಲ ಸಹಕಾರ ಮುಖ್ಯ ಮಾತೆರ ಸಹಕಾರ ಕೊರೊಂದುಲ್ಲೇರು ನಮಕ್ ಅಂಚನೆ ಜನಕ್ಲೆಗ್ಲ ಎಂಚ ಅವೇನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪನ್ಪುನಂಚಿತ್ತಿನ ಒಂಜಿ ಡೌಟ್ಸ್ ಉಂಡು, ಕನ್ಫ್ಯೂಷನ್ ಉಂಡು. ನೆಕ್ ಮಾತ ಒಂಜಿ ಈ ಮಾತ ಕ್ವಶನ್ಸ್ ಲೆಗ್ ಮೇರೆ ಆನ್ಸರ್ ಕೊರ್ಪೇರು ಮುಲ್ಪದಂಚಿನ V4 ಇನ್ಫೋಟೆಕ್ ದ ಡೈರೆಕ್ಟರ್ ಆದ ಪುನಂಚಿತ್ತಿನ ಅಂಚನೆ ಕುಡ್ಲದ ಗಾಂಧಿನಗರದ ಕೇಬಲ್ ಆಪರೇಟರ್ ಆದ ಪುನಂಚಿತ ರಂದೀಪ್ ಕಾಂಚನ್ ಬಲೆ ಅರಡಕೇನ್ಗ ನೀನು ಎಂಚ ನಮ್ಮ ತೂವಲಿ ಎಂಚ ನೀನು ಸಬ್ಸ್ಕ್ರೈಬ್ ಮನ್ಪೊರಿ ಪನ್ಪುನಂಚಿತ ಸುರುಕಾದ ಯಾನ್ ನಮ್ಮ ಕುಡ್ಲ ಟಾಕೀಸ್ ಪನ್ಪಿನ ಒಂಜಿ ಈ ಕಾನ್ಸೆಪ್ಟ್ ಮಂತಿನ ಕ್ಯಾನ್ ಇಡೀ ಎಂಟೈರ್ ಟೀಮ್ ಗ್ಯಾನ್ ಅಭಿನಂದನೆ ಕೊರೊಂದುಲ್ಲೆ. ಅವೇ ರೀತಿ ಈತ ಈರ್ಕೇನ್ನ ಒಂಜಿ ಪ್ರಶ್ನೆಗೆ ದಾದ ಪಂಡ ಈತ ನಮ್ಮ ಎನ್ನ ಅಂಡರಡೆ ಕಮ್ಮಿಡ ಒಂಜಿ ಎನ್ಮಣ್ಣು ದೊಡ್ಡ ಕಸ್ಟಮರ್ನಕ್ಲು ಉಳ್ಳೇರು ಇತ್ತು ಇತ್ತನೇ ಎಂಗ್ಲು ನಿರೀಕ್ಷೆ ಮೀರ್ದು ಒಂಜಿ 300 ಕಸ್ಟಮರ್ನಕ್ಲು 350 ಕಸ್ಟಮರ್ನಕ್ಲು ಇತ್ತನೇ ಎಂಗ್ಲು ಬುಕ್ಕಿಂಗ್ ಮಲ್ದೇರು ಫಿಲ್ಮ್ ತೂವೋಡು ಬಂಡದು ಅಂಚೆನೆ ಐಕ್ಯತಕ್ಕೆ ಎಂಗ್ಲು ವ್ಯವಸ್ಥೆ ಎಲ್ಲ ಮಂದು ಕೊರೊಂದುಲ್ಲ. ನಮ್ಮ ಇಲ್ಲಡೆ ತೂಪಿನ ಒಂಜಿ ವ್ಯವಸ್ಥೆ ಈ ಕಾನ್ಸೆಪ್ಟ್ಗೆ ಒಂಜಿ ನಮ್ಮ ಕುಡ್ಲ ಟಾಕೀಸ್ದಾಗ್ಲು ಮಂತಿ ಕೊರ್ನ ಒಂದು ಭಾರಿ ಎಡ್ಡೆ ವಿಷಯ. ಈ ಅವಕಾಶ ಪ್ರತಿಯೊರಿಲ್ಲ ಪ್ರತಿಯೊಂಜಿ ನಮ್ಮ ತುಳುನಾಡದ ಕರಾವಳಿ ಭಾಗದಕ್ಕಲು ಪ್ರತಿಯೊರೆಲ್ಲ ಇಲ್ಲಡ ಕುಲ್ದು ತೂಪಿನಂಜಿನ ವ್ಯವಸ್ಥೆ ಒಂಜಿ ಮಂತಿನಟ್ಟಿಗೆ ಅಕಲಿಗೆ ಮಸ್ತ್ ಅಭಿನಂದನೆ ಕೊರೊಂದುಂಡು. ಅವತ್ತೊಂದೇ ನಮ್ಮೊಂಜಿ ಥಿಯೇಟ್ರಿಗೆ ಹೋದು ಒಂದು ಖಾಲಿ ₹100 ನಮ್ಮ HD ಚಾನಲ್ ಬರೋದುಂಡು. ಅವೇ ರೀತಿ SD ಬಂದ ನಾರ್ಮಲ್ ಚಾನಲ್ ₹120 ಬರೋದುಂಡು. ಅಂಚಾದ ನಮ್ಮ ಮಾಲ್ಗೆ ಬೋದು ತೂಪುನುಂದಾಂಡ ಕಮ್ಮಿಡ್ದು ಕಮ್ಮಿ ಎಂಗ್ಲು 4 ಜನ ಎಂಗ್ಲ ಇಲ್ಲ 4 ಜನ ಇಲ್ಲ 4 ಜನ ಬೋದು ಪಿಕ್ಚರ್ ತೂಪುನುಂದಾಂಡ ಕಮ್ಮಿಡ್ದು ಕಮ್ಮಿ ₹1,000 ಬೋಡೆ ಆ ₹1,000 ಇಜ್ಜಂದೆ ಆ ಪಿಕ್ಚರ್ ತೂವೇರ್ನ ಆಪುಜಿ ಅಂಚಾದಪ್ಪ ನಮ್ಮ ಇಲ್ಲಡಕ್ಕುಲೊಂದು ಪ್ರತಿ ಸಂಡೇ ಮೂಜಿ ಶೋನು ನಮ್ಮ ಕುಡ್ಲ ಟಾಕೀಸ್ದಾಗಲು ಪ್ರಸಾರ ಮಂತೊಂದುಲ್ಲೇರು. ಅವು ನಮಗೆ ₹120 ₹150 ನಂಗೆ ಬರೋದು ಅಂಚಾದಪ್ಪನ ಈ ಅವಕಾಶನು ಪ್ರತಿಯೊರೆಲ್ಲ ಯೂಸ್ ಮಾಡ್ಬೋದು ಬಂಡದು ಯಾನ್ ಪ್ರತಿ ಕರಾವಳಿ ಭಾಗದ ಜನರ ಕೇನೊಂದುಲ್ಲೆ. ಯಾನ್ ತುಳು ಚಾನಲ್ ₹120 ಕೊರ್ದು ಸಬ್ಸ್ಕ್ರೈಬ್ ಮಾಡಿದೆ. ನಮ್ಮ ಊರ್ದನೆ ನಮ್ಮ ಕುಡ್ಲದ ಚಾನಲ್ ಪೂರಕ್ಲನಿಕ್ಕೆ ಸಹಕಾರ ಕೊರೋಡು ಪೂರಕ್ಲೇರೆ ತಿಂಗಳಿಗೆ ₹120 ಕೊರ್ದು ಮಲ್ತು ಸಬ್ಸ್ಕ್ರೈಬ್ ಮಲ್ತೊಂದುಲ್ಲೆ. ಅಂಚೆನೆ ಪೂರ ನಮ್ಮ ಕುಡ್ಲಾಡು ಪೂರಕ್ಲ ದೇನು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದೆ ಅದೇ ಐನಾತ್ ನಮ್ಮ ತುಳು ಭಾಷೆಗೆ ಸಪೋರ್ಟ್ ಕೊರದು ನೀನು ಪ್ರೋತ್ಸಾಹ ಕೊರದು ಆಗ್ಲೇನಲ್ಲ ಮಿತ್ತಕ ನೋಡು ಪೂರಕ್ಲೇನ ಎನ್ನ ಮನವಿ. ಆಲ್ ದ ಬೆಸ್ಟ್ ಆಫ್ ಲಕ್. ಸೊ ಮುಲ್ಪ ಮಾತೆರ್ಲ ಇತ್ತೆ ರೀಚಾರ್ಜ್ ಮಲ್ತೊಂದುಲ್ಲೇರು ಮಾತೆಲ್ಲ ಉತ್ಸಾಹ ಹೊಡುಲ್ಲೇರು ಅಂಚನೆ ಮುಲ್ಪ ಕಾವುಡ್ಲ ಜನಕ್ಕಲು ಭಾರಿ ಉತ್ಸಾಹ ಹೊಡುಲ್ಲೇರು. ಎಂಚ ಅಕುಲು ಈ ಫಿಲ್ಮ್ ತೂಪಿನಿ ಎಂಚ ಅಕುಲು ರೀಚಾರ್ಜ್ ಮಲ್ತಿರಕೇನ್ಗ ಬಲೆ ಕಡ ಪಾತಿರ್ಬೇಕ. ಓಕೆ ನಿಕ್ಲೆ ಮಾತೆಲ್ಲ ಗೊತ್ತುಂಡು ನಮ್ಮ ಕೂಡ ಟಾಕೀಸ್ ಮಲ್ತಿನ ಹೊಸತೊಂದು ಚಾನಲ್ ಬೈದಿದೆ ನೆಟ್ ಮಾರ್ಚ್ 7ಕ್ಕೆ ಒಂದು ಹೊಸ ಫಿಲ್ಮ್ಲ ರಿಲೀಸ್ ಆಯರುಂಡು. ನಿಕ್ಲೆ ಸಬ್ಸ್ಕ್ರೈಬ್ ಮಲ್ದಾರ ಚಾನಲ್ ಎಂಕ್ಲು ಮಲ್ದ ಮೇಡಮ್ ₹120 ರೀಚಾರ್ಜ್ ಮಲ್ದ ಐಕ್ ಐಟ್ ಇತ್ತು 7 ತಾರೀಕಿಗೆ ಬರೋದುಂಡು ಮೂವಿ ರಿಲೀಸ್ ಆಗೋದುಂಡು ನಮ್ಮ ಟಿವಿ ಚಾನಲ್ ಆ್ಯಕ್ಚುಲಿ ಟಾಕೀಸ್ ಡೋ ಮಲ್ತದೆ ಮೇಡಮ್ ನಾನು ರೀಚಾರ್ಜ್ ಮಲ್ತೇವೆ. ಓಕೆ ನಿಕುಲು ಇತ್ತೆ ಫಿಲ್ಮ್ ತುಯರೆ ಮಸ್ತ್ ಉತ್ಸಾಹ ಹೊಡುಲ್ಲರು ಪೆಪ್ಪೆರಾರೆ ಪ್ಯಾರೆರಾರೆ ಪನ್ಪಿನ ತುಳು ಫಿಲ್ಮ್ ಬರೋದುಂಡು. ನಿಕುಲು ನೆಡ್ದು ದುಮ್ಮು ಬರ ಟಾಕೀಸ್ ಫಿಲ್ಮ್ ತೊಗೊಂಡಿತ್ತಾರೆ ಸಾಧಾರಣವಾದ ಏತ್ ಖರ್ಚ ಹೊಂದಿತ್ತು ನಿಕ್ಲೆ ಫಿಲ್ಮ್ ತುಯರೆ ಪೋನಾಗ ಅರೌಂಡ್ 300 ಮುಟ್ಟ ಉಂಟು ಪೂರಕ್ಕೆ ಸೇರ್ನಾಡ ಪೋನಾಗ ಒರಿ ಪೋಂದಿದ್ದಾನೆ ಫ್ರೆಂಡ್ಸ್ ನೊಟ್ಟಿಗೆ ಮಸ್ತ್ ಜನ ಅಂತ ನೆಟ್ ಒರಿ ನೆಟ್ ಪಾಂಡ ಮಸ್ತ್ ಜನ ಒಟ್ಟಿಗೆ ಕುಲು ಅಂತ ಹೋಲಿ ₹120 ಡಾಪನ್ ಪೂರ ಒಂದು ಅಂಚ ಅಂದಿಂತು ನಮ್ಮ ಕುಡ್ಲ ಟಾಕೀಸ್ಡ್ ಹೊಸತು ಫಿಲ್ಮ್ ಬರ್ಪುಂಚಿನ ಭಾರಿ ನಿರೀಕ್ಷೆಡ್ ಕುಡ್ಲದ ಕಾವ್ರದ ಜನಕ್ಲೇರು ಮುಲ್ಪ ಮಾತೆರ್ಲ ಭಾರಿ ಎಕ್ಸೈಟ್ಮೆಂಟ್ ಉಡುಲ್ಲೇರು ಫಿಲ್ಮ್ ರಿಲೀಸ್ ಆಪುನ್ ಪನ್ಪುನಂಚಿತ್ರ ಅಂಚನೆ ಒಂಜಿ ಪೂತ ವ್ಯಾಪಾರಿ ಆದಿಪುನಂಚಿತ್ರ ಮುಸ್ತಾಫೇರು ಪಾತಿರ್ವೇರು ಅಲ್ಲ ಭಾರಿ ಇಂಟ್ರೆಸ್ಟ್ ಉಡ್ಲೇರು ದಾದ ಪಾತಿರ್ವೇರು ಕಿನ್ಗ ನಮ್ಮ ಕುಡ್ಲ ಟಾಕೀಸ್ಡ್ ಪಿಕ್ಚರ್ ಬರೋದು ಯಾನ್ಲ ರೀಚಾರ್ಜ್ ಮಲ್ದೆ ಎಡ್ಡೆ ಒಂಜಿ ಮುಕ್ಕಲ್ನ ಒಂಜಿ ಸಾಧನೆ ಪನೋಡು ಪಂಡ ಪಿಕ್ಚರ್ ಪೋಪಿನಾಂಡ ₹200 ಒಂಜಿ ಟಿಕೆಟ್ ಕೊರೋಡು ಎಂಕುಲು ಮೂಲು ಇಡೀ ಫ್ಯಾಮಿಲಿ ಕುಲ್ದು ತೂವೋಲಿ ₹150 ಯಾನ್ ರೀಚಾರ್ಜ್ ಮಲ್ತಿದೆ ಒಂದು ₹120 ಪೂರ ಕಾವೂರ್ದ ಜನಕ್ಕುಲ್ಲ ಪೂರ ರೀಚಾರ್ಜ್ ಮಲ್ತದೆ ತುಳು ಪಿಕ್ಚರ್ದ ಎಂಕಲ್ನ ತುಳು ಒಂದಕ್ಕೆ ಸಪೋರ್ಟ್ ಮಲ್ತದೆ ಪೂರ ರೀಚಾರ್ಜ್ ಮಲ್ಪಡು. ಆಲ್ ದ ಬೆಸ್ಟ್.
ಮಾತೆರೆಗಳ ಗೊತ್ತಿತ್ಲೆಕ ನಮ್ಮ ಕುಡ್ಲ ಟಾಕೀಸ್ ಇತ್ತೆ ಲಾಂಚ್ ಆತಂಡು ನೆಟ್ ಹೊಸತ್ತೊಂಜಿ ಫಿಲ್ಮ್ ಬರೊಂದುಂಡು ತುಳು ಸಿನಿಮಾ ಬರೊಂದುಂಡು ಪೆಪ್ಪೆರಾರೆ ಪ್ಯಾರೆರಾರೆ ಪನ್ಪಿನ ತುಳು ಸಿನಿಮಾ ಬರೊಂದುಂಡು ಮಾರ್ಚ್ 7ಕ್ಕೆ ನಿಕ್ಲ ಇಲ್ಲಗೆ ಬರೊಂದುಂಡು ಮಾತೆರ್ಲ ಬಾರಿ ಖುಷಿಟ್ ಕಾತೊಂದುಲೆರಿ ಏಪ ಫಿಲ್ಮ್ ಬರ್ಪುಂಡು ಏಪ ಮಾರ್ಚ್ 7 ಬೈದಿಜಿ ಬಂದು ಅಂಚನೆ ಮಾತೆರ ಮಲ್ಲಕ್ಕುಲ ಕಾತೊಂದುಲೆರಿ ಜೋಕುಲ್ಲ ಕಾತೊಂದುಲ್ಲ ಕಾಲೇಜ್ ಸ್ಟೂಡೆಂಟ್ಸ್ ನಕ್ಲು ಅಂಚದು ಫಿಲ್ಮ್ ತೂಪಿನ ಬಾರಿ ಹುಷಾರು ಅಕುಲ ಕಾತೊಂದುಲೆರು ದಯಪಂಡ ಏಪಲ ಕಂಡದೆ ಪಿದೇಪೋದು ಫಿಲ್ಮ್ ತೂಪಿನಕ್ಲೆಗ್ ಇತ್ತೆ ಇಲ್ಲಲು ಕುಲ್ತೂಪಿನ ಚಿತ್ರ ಒಂಜಿ ಚಾನ್ಸ್ ತೆಗೆದು ಮುಲ್ಪ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ಪಂಜ ಕಾಲೇಜ್ದ ಜೋಕುಲುಲ್ಲ ಅಕುಲು ಏತ್ ಎಕ್ಸೈಟ್ಮೆಂಟ್ ಇಡಲಿರಿಂದ ಅಕಲನೆ ಬದುಕೇನ್ಕ ಅಂದೇನು ನುತ್ತಿರುವ ಕೊರ್ದು ಸಬ್ಸ್ಕ್ರೈಬ್ ಮಲ್ತು ತೂವಲಿ ಇಂಕೊಲ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದ ನಿಕುಲ್ಲ ಮಲ್ತದೆ ಇಲ್ಲಡ್ಕುಲು ಅಂತ ತೂಲೇನು ನಮ್ಮಲ್ಲ ಸಬ್ಸ್ಕ್ರೈಬ್ ಮಾಡ್ದ ನಿಕುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮ್ಮ ಕುಡ್ಲ ಟಾಕೀಸ್ ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೆ